ನಮಸ್ತೆ ಮಾತೆರೆಗ್ಲ. ನುರ್ಗೆ ತೊಪ್ಪುದ ದೋಸೆ, ನುರ್ಗೆ ಸೊಪ್ಪು, ನುಗ್ಗೆ ಸೊಪ್ಪು, ಡ್ರಮ್ ಸ್ಟಿಕ್ ಲೀವ್ಸ್ದ ದೋಸೆ ಉಂದು. ನಿಕಲ್ಡ ನುರ್ಗೆ ತೊಪ್ಪು ಇಜ್ಜಿಡ ಮೆಂತೆ ಸೊಪ್ಪುಡು ಸೇಮ್ ದೋಸೆ ಮಲ್ತೊನೊಲಿ. ಇಂಚ ಕಣ್ಣು ಕಣ್ಣುದ ಲೆಕ್ಕ ಸ್ಮೂತ್ ಆದ್ ಬತ್ತುಂಡ ಮಾತ್ರ ದೋಸೆ ತಿನರೆಗ್ ರುಚಿಲಾಪಿನಿ, ಕಮ್ಮೆನಲಾಪಿನಿ, ಲಾಯ್ಕಲಾಪಿನಿ. ಇಂಚಿನ ಹೆಲ್ದಿ ದೋಸೆ ಟ್ರೈ ಮಲ್ಪುಲೆ. ಬೊಕ್ಕ ಏರ್ ಸಬ್ಸ್ಕ್ರೈಬ್ ಮಲ್ದುಜಾರ ಅವು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೊಕ್ಕ ಲೈಕ್ಲ ಮಲ್ಪುಲೆ, ಬೊಕ್ಕ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ. ಬೊಕ್ಕ ಉಂದೇನೆ ಬೇತೆ ಬೇತೆ ಟೈಪ್ ಎಂಚ ಮಲ್ಪೊಲಿ ಇಂದು ಪನ್ಪೇನ್ ಸ್ಕಿಪ್ ಮಲ್ಪಂದೆ ತೂಲೆ. ಈ ಲೋಟೆಡ್ ರಡ್ಡ್ ಲೋಟೆ ಆನ್ ದೋಸೆದಾರಿ ಪಾಡಿಯೆ. ನಿಕ್ಕುಲು ಸೋನಾ ಮಸೂರಿಲ ದೆತ್ತೊನೊಲಿ, ಎಡ್ಡೆ ಆಪುಂಡು. ದೋಸೆದ ದಪ್ಪ ಅರಿ ನೀರು ದೋಸೆ ಮತ್ತು ಉಂದೇ ಯೂಸ್ ಮಲ್ಪುನು ತುಲೆ. ಉಂದೇ ಲೋಟೆ ಆಲ್ವೇಸ್ ಯಾನ್ ಇಂಚಿನನೆ ಲೋಟೆ ಯೂಸ್ ಮಲ್ಪೆ. ಅವು ರಡ್ಡ್ ಪಾವುದ ಮೆಜರ್ಮೆಂಟ್. ಐಕ್ 1/4 ಟೀ ಸ್ಪೂನು ಮೆಂತೆ ಪಾಡಿಯಾನ್, ಬೊಕ್ಕ 2 ಟೀ ಸ್ಪೂನ್ ಉರ್ದ ಬೇಳೆ. ಅವು ಇಡೀ ಉರ್ದು ಅಂಚಾದು, ಉರ್ದ ಬೇಳೆ ಅಂಚಾದು 2 ಟೀ ಸ್ಪೂನ್ ಪಾಡಲಿ. ಕಡಲೆಬೇಳೆ 4 ಟೀ ಸ್ಪೂನ್ ಪಾಡಿಯಾನ್ ಮುಲ್ಪ. ಕಡಲೆಬೇಳೆ ಪಾಡೋಡು ನನೆಪನಗ ಸ್ಮೂತ್ ಆಪುಂಡು. ಖಾಲಿ ಅರಿತ ಮಲ್ತಂಡ ನಿಕಲೆ ಗಟ್ಟಿಯಾದ ಬರ್ಪುಂಡು ತಿನರೆಗ್, ಬೊಕ್ಕ ಬಂಜಿಲ ಗಟ್ಟಿ ಆಪುಂಡು, ಆ್ಯಸಿಡಿಟಿ ಆಪುಂಡು. ಬೊಕ್ಕ ಪದೆಂಗಿ ಬೇಳೆ 4 ಚಮಚ ಪಾಡುವೆ ಮುಲ್ಪ. ಪದೆಂಗಿ ಬೇಳೆ 4 ಚಮಚ ಪಾಂಡ ಮಸ್ತ್ ಸ್ಮೂತ್ ಆಪುಂಡು, ಕಮ್ಮೆನ ಆಪುಂಡು, ಬಾರಿ ಲಾಯ್ಕ್ ಆಪುಂಡು. ಎಂಚ ನಮ್ಮ ಮಸಾಲೆ ದೋಸೆ ಮಲ್ಪ ಅಂಚೆನೆ ಒಂದು ಇನ್ಸ್ಟಾ ಪನ್ನಾಗ ರಪ್ಪ ಆಪಿನ ದೋಸೆ. ನನೆಪೊಡು ನೀನು ಯಾಪಾರಿ ನಮ್ಮ ಮಸ್ತ್ ಪೊರ್ತು ನನೆಪುವ, ಆತ್ ದೋಸೆ ಸ್ಮೂತ್ ಆದ್ ಎಡ್ಡೆ ಬರ್ಪುಂಡು. ಇತ್ತೆ ಮನದಾನಿ ಯಾನ್ ರಾತ್ರೆಡ್ ನನೆದೀತೆ, ಕಾಂಡೆಗ್ ಮಲ್ತೊಂದುಲ್ಲೆ. ಯಾನೊಂದು ಕಾಂಡೆ ಕಡೆವೆ ಯಾನೊಂದು ಅರಿನ ಸಣ್ಣ ಕಡೆಲೆ. ನಿಕುಲು ದೋಸೆಗೆ ಎಂಚ ಕಡೆವ ಅಂಚನೆ ಕಡೆವನು, ಸಣ್ಣ ಅವಡು. ಇತ್ತೆ ಯಾನ್ ಪೂರ ಮಿಕ್ಸಿಗೆ ಪಾಡಿಯೆ. ಒಂದು ಒರತ ಪಾಡ್ದು ಕಡೆವೆ ಯಾನ್, ಕುಡೋರ ಪಾಡ್ದು ಕಡೆವೆ. ಪನ್ನ ಮಲ್ಲ ಮಿಕ್ಸಿ ಜಾರ್ಗೆ ತಂದುಜೆ ಯಾನ್, ಅವು ಒಂತೆ ಬೊಕ್ಕ ಸಣ್ಣವರೆ ಲೇಟ್ ಆಪುಂಡು ಪಂದು ಮಸ್ತ್ ಅರಿ ಪಾಂಡ. ಇತ್ತೆ ಬಾಬುನಲ ಒಂಜಿ ಬಾರಿ ಉಪದ್ರ ಆಪುಂಡು. ಏಲೆಡ್ ದೇಡ್ಮ ಕಾಶ್ಮೀರಿ ರೆಡ್ ಚಿಲ್ಲೀಸ್ ಅತ್ತಡ ಬ್ಯಾಡಗೆ ಮುಂಚಿ ಪಾಡೊಂಡೆ, ಒಂದು ಖಾರ ಇಜ್ಜಿ. 1 ಟೀ ಸ್ಪೂನು ಯಾನ್ ಜೀರಿಗೆ ಪಾಡಿಯೆ ಮುಲ್ಪ. ಪಜ್ಜಿ ಉಂದು ಫ್ರೈ ಮಲ್ದುಜಿ, ಬೋಡಾಂಡ ಫ್ರೈ ಮಲ್ತೊನ್ಲೆ. ಪಜ್ಜಿ ಪಾಂಡ ಕಮ್ಮೆನ ಆಪುಂಡು. 2 ಟೀ ಸ್ಪೂನು ಕೊತ್ತಂಬರಿ ಪಾಡಿಯೆ, ಕೊತ್ತಂಬರಿದ ಬೀಜ. ಮಸ್ತ್ ಅರಿ ಪಾಡುಂಡಲ ಸಾಮಾನು ಈತೆಯವು, ಬೊಕ್ಕ ಸುಮಾರು ಆಪುಂಡು ನೆಟ್ಟು ದೋಸೆ. 1 ಚಮಚ ಹಿಂಗೆ ಪಾಡಿಯಾನು, ಹಿಂಗದ ಗಟ್ಟಿ ಪಾಡ್ನಿಯಾನು. ಇತ್ತೆ 2 ಚಮಚ ತಾರಾಯಿ. ಒಂದು ಆಪ್ಷನಲ್, ಬೋಡಾಂಡ ಪಾಡ್ಲೆ, ಇಜ್ಜಿಂಡ ತೊಂದರೆ ಇಜ್ಜಿ. ಇತ್ತೆ ನೀರ್ಲ ರುಚಿಗೆ ತಕ್ಕಷ್ಟು ಉಪ್ಪು ಪನ್ಪೇರ ಅಂಚ ಪಾಡ್ಲೆ. ನೀರ್ಲ ಬೋಡಾಯ್ನತ್ ಪಾಡಿ, ಉಪ್ಪುಲ ಪಾಡಿ. ಇತ್ತೆ ದೋಸೆದ ಬಂದದ ಹದಕ್ಕು ಕಡೆಲೆ, ಮಸ್ತ್ ಗಟ್ಟಿ ಬೊಡ್ಚಿ. ಬೊಕ್ಕ ಒಂದು ಸಣ್ಣ ಆಯಿನೆ ಕುಡೋರ ತಾರಿ ಪಾಡೋನು ಯಾನು. ಬೊಕ್ಕ ಒಂದು ಮಸ್ತ್ ಪೊರ್ತು ದಿವೊಡ್ಚಿ, ಮ್ಯಾಕ್ಸಿಮಮ್ 1 ಗಂಟೆ 2 ಗಂಟೆ ಪಿದೈ ದಿವೊಲಿ. ಕಡೆದು ಕೂಡಲೇ ಫ್ರಿಜ್ ಹಿಡ್ದು ಇಪ್ಪಾಡ ಮನದಾನಿ ಕಾಂಡೆ ಗಂಚ ಮಲ್ಪೊಲಿ. ಅತನ ಕಾಂಡೆ ಕಡೆಯಿಂದ ಬಯ್ಯ ಫ್ರಿಜ್ ಹಿಡ್ದೀಲೆ ದಾಯಿ ಪಣ್ಣಗ ಅವು ಪುಳಿ ಆಪುಂಡು. ಬೊಕ್ಕ ಸಾಮಾನ್ಲ ಪಾಡ್ದು ಉಪ್ಪು, ನುರ್ಗೆ ತೊಪ್ಪುಲ ಪಾಡ್ದು ಉಪ್ಪು, ಅಂಚಾದ ಪುಳಿ ಆಪುಂಡು. ಐಕ್ ನಿಕುಲು ಒಂದು ಇನ್ಸ್ಟಾ ದೋಸೆ ಇಮಿಡಿಯೇಟ್ ಮಲ್ತೊಂಬಿನಾಂಡ ಆಪುಂಡು. ಕ್ಯಾಬೇಜ್, ಕ್ಯಾರೆಟ್ ಅವಲ ಪಾಡ್ದಿಂಚನೆ ಹೆಲ್ದಿ ದೋಸೆ ಮಲ್ಪೊಲಿ, ಎಡ್ಡೆ ಆಪುಂಡು. ಇತ್ತೆ ಸೆಕೆಂಡ್ ಟೈಮ್ದಲ್ಲ ಪಾಡಿಯಾನು, ಸಣ್ಣ ಆಂಡ್. ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ಪುಗ ನಮ. ಒಂಚೂರು ಮಂಜೊಲ್ದ ಪೊಡಿಲ ಇತ್ತೆ ಯಾನು ಪಾಡುವೆ ಮುಲ್ಪ. ಮಂಜೊಲ್ ಬೋಡಾಂಡ ಪಾಡ್ಲಿ, ಇಜ್ಜಿಂಡ ಮಲ್ಲೆಜ್, ಆಪ್ಷನಲ್ ಅವು. ಬೊಕ್ಕ ಮೂಜೆಡ್ದು 4 ಕಪ್ಪ, ನಾನು 4 ಉಂಡಿ ಪಾಡಿಯೆ ನುಗ್ಗೆ ತೊಪ್ಪು. ಸುರುಕು ನುಗ್ಗೆ ತೊಪ್ಪುದ ಸುಕ್ಕ ಪೊಡಿ ಪಾಡ್ದು ಮಲ್ದಿನಿ ಯಾನೆನ್ನ ಚಾನಲ್ ಸುರುವಾಯಿನದಗನೆ. ಅಂಚ ಇತ್ತೆ ನುಗ್ಗೆ ಸೊಪ್ಪುದ ದೋಸೆ ಮಲ್ತೊಂದುಲ್ಲೆ ಹೆಲ್ದಿ ಒಂದು. ಬೊಕ್ಕ ಹೇರ್ ಫಾಲ್ಗ್ಲ ಎಡ್ಡೆ ಆಪುಂಡು. ಐಟ್ ಬೊಕ್ಕ ಉಂದೇನು ಪುಳಿ ಆಪುಂಡು ಪಂಡೇನು ಆಲ್ರೆಡಿ. ನಿಕುಲು ಇಮಿಡಿಯೇಟ್ ಮಲ್ತೊನ್ಲೆ, ಕಮ್ಮೆನ ಆಪುಂಡು. ಬೊಕ್ಕ ರೆಡಿ ಆಂಡ್ ಉಂದು ಬಂದ. ಇತ್ತೆ ದೋಸೆ ಮೈಪುಗ ನಮ. ದೋಸೆ ಮೈತದು ಬೊಕ್ಕ ತೋಜವೇನು. ಕಾವಲಿನ ದೀತ್ಯಾನು. ಒಂದು ನಾನ್ ಸ್ಟಿಕ್ ಆಂಡಲ ಯಾನ್ ನೆಕ್ ನೀರುಳ್ಳಿ ಬೊಕ್ಕ ಎಣ್ಮೆದೆಣ್ಣೆ ಪೂಜೊಂದೆ ಮಲ್ಪುನು, ಅದ ಕಮ್ಮೆನ ಆಪುಂಡು. ಮಲ್ಲ ದೋಸೆ ಬೋಡಾಂಡ ಮಲ್ಲ ಮೈಪುಲೆ, ಕಿನ್ನೆ ಬೋಡಾಂಡ ಕಿನ್ನೆ ಮೈಪುಲೆ. ಉಂದಿತ್ತೆ ಇಂಚ ಅಗೆಲ ಮಲ್ಪೊಡು, ಕಣ್ಣು ಕಣ್ಣು ಬರ್ಪುಂಡು ನೆಟ್. ಬೊಕ್ಕ ಸ್ಮೂತ್ ಆದೆ ಬೈದುಂಡು ಉಂದು. ಐಕ್ ಪಾಡ್ದಿನ ಇಂಗ್ರೀಡಿಯೆಂಟ್ಸ್ ಅಂಚ ಪಾಂಡ ಮಾತ್ರ ಸ್ಮೂತ್ ಆದ್ ಬರ್ಪಿನವು, ಇಜಿಂಡ ಗಟ್ಟಿ ಕಲ್ಲುದ ಲೆಕ್ಕ ಆಪುಂಡು. ಅರಿತ ಓ ವಸ್ತುಲು ಅಂಚೆನೆ ಮಲ್ತಂಡ ದಾಲ ಐಕ್ ಪಾಡ್ಜಿಡ ಕಲ್ಲುದ ಲೆಕ್ಕನೇ ಆಪಿನಿ. ಸ್ಮೂತ್ ಆತನ್ ಪಂದು ಇತ್ತೆ ಇಂಚ ಒಟ್ಟೆ ಒಟ್ಟೆ ಬನ್ನಗನೆ ಗೊತ್ತಾಪುಂಡು ನಮಕ್. ಮುಚ್ಚಿದೀಯಾನ್ ಸ್ಟೀಮುಡು ಉಲಾಯಿಡು ಬಂದ್ ಮಲ್ತ್ ದೀ ಕೂಡಲೇ ಉಲಾಯಿಡ್ಲ ಮಿತ್ತದ ಸ್ಟೀಮ್ ತಾಗದ್ಲ ಲಾಯ್ಕ್ ದೋಸೆ ಬೇಯ್ಪುಂಡು. ಅಂಚಾದ್ ಯಾಪಲ ಬಂದ್ ಮಲ್ತ್ ದೀವೊಡು ನಮ್ಮ ದೋಸೆನ್ ಕಾಯವನಗ. ತೂಲೆ ಇತ್ತೆ ಎಡ್ಡೆ ಕಾಯ್ದುಂಡು. ತುಪ್ಪಲ ಪಾಡೋನು ಯಾನ್ ಒಂಜಿ ಚಮಚ, ಬೊಕ್ಕಲ ಎಡ್ಡೆ ಆಪುಂಡು. ಮೆಂತ್ಯ ಸೊಪ್ಪುದ ಮಲ್ಪುವರ್ಡ ಐಕ್ ಕ್ಯಾರೆಟ್ ಪೂರ ಆ್ಯಡ್ ಮಲ್ಪೊಲಿ, ದಾಲ ತೊಂದರೆ ಇಜ್ಜಿ. ನುಗ್ಗೆ ಸೊಪ್ಪು ಸಿಟಿಟೇರೆ ತಿಕ್ಕುಜ ಅಕುಲು ಫೆನು ಒಂದು ಮೆಂತ್ಯ ಸೊಪ್ಪುದ ಮಲ್ತೊನ್ಲೆ. ನೆಟ್ಟೆ ಗೊತ್ತಾಪುಂಡು ಏತ್ ಸ್ಮೂತ್ ಬೈದುಂಡು ಪಂದ್. ತುಲೆ ಇಂಚ ಟರ್ನ್ ಮಲ್ಪನಗ ಅಂಚಿ ಇಂಚಿ ಎಡ್ಡೆ ಆತುಂಡವು, ಸ್ಮೂತ್ ಬೈದುಂಡು. ಬೊಕ್ಕ ನನದ ಪೂರ ದೋಸೆ ಮಲ್ತೊನ್ವೆ ಯಾನ್, ಐತ ಬೊಕ್ಕ ತೋಜವೆ. ಬೊಕ್ಕ ಏರಿದ ಮೂಟ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಅವುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಬೊಕ್ಕ ಮಾತೆರೆಗ್ಲ ಶೇರ್ ಮಲ್ಪಲೆ, ಬೊಕ್ಕ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ. ಇಂಚೆನೆ ಎಡ್ಡೆ ಎಡ್ಡೆ ಬ್ರೇಕ್ಫಾಸ್ಟ್ ರೆಸಿಪೀಸ್ ಪಾಡ್ಗ. ತುಲೆ ಉಂದು ಇಜ್ಜಿಡ ರಬ್ಬರ್ದ ಲೆಕ್ಕ ಆಪುಂಡು. ಉಂದು ಅಂಟು ಅಂಟುಲ ಆತುಜಿ, ಎಡ್ಡೆ ಆತುಂಡು. ಕಣ್ಣು ಕಣ್ಣಾದ್ ಅಂಚಿ ಇಂಚಿ ಮಲ್ಪನನೇ ಸ್ಮೂತ್ ಆತಿನ ಗೊತ್ತಾಪುಂಡು. ಇಂಚೆನೆ ಹೆಲ್ದಿ ರೆಸಿಪಿ ಬೋಡಂಡ ಕಮೆಂಟ್ ಮಲ್ತ್ ಪನ್ಲೆ. Thank you.